ಹಾಯ್ ಹಲೋ ನಮಸ್ತೆ ಮಾತಾಡ್ಕ್ಲಾ. ಸೊ ದೀಪಾವಳಿ ಪರ್ಬ ಇಲ್ಲಗ ಪೂರ ಲೈಟಿಂಗ್ಸ್ ಪಾದ್ ಜಗಮಗ ಜಗಮಗ ಮಲ್ಪೊಡು ಪಂದ್ ನಮ್ಮ ಪೋಯಿ ವರ್ಷದ ಲೈಟಿಂಗ್ಸ್ ಪೂರ ದೆತ್ತಿಗಿನಿ ಪೂರ ವೈರ್ ಪೂರ ಅಲ್ಪ ಅಲ್ಪ ಕಟ್ಟಾದಿತ್ತಂಡು. ಎಲ್ಲ ನನ್ನ ಕಾಯ್ತು ಮಾರೆ ಎಂಕ ಅವೇ ಸಮಸ್ಯೆ ಆಯ್ತು ಗೊತ್ತಾಂಡ ಸೊಲ್ಡು ಮಲ್ಪಚ್ಚಿ ನನ್ನ ಮುಖ. ಮೆಗ್ಗೆನಕುಲು ಪೂರ ಸೇರ್ದು ಎಂಚಾಂಡಲ ಮಲ್ತದು ಆ ಕಟ್ಟಾತ್ನ ವೈರ್ನ ಪೂರ ಶೋಲ್ಡ್ರ್ ಮಲ್ತದು ಎಂಚಾಂಡಲ ಮಲ್ತದು ಸರಿ ಮಲ್ಪಡ್ರೆ ಟ್ರೈ ಮಲ್ತೊಂದಿತ್ತ. ನಮ್ಮಲ ಟೋನಿ ಲೈನಿ ಬಾರಿ ಖುಷಿ ತಿತ್ತೆ. ದೀಪಾವಳಿ ಪರ್ಬ ಇಂದ ಗೊತ್ತುಜಿ. ನಮ್ಮೊಟ್ಟುಗಿನಿ ಕಿರಣ್ ಇತ್ತೆ, ಅಂಚನೆ ಸುಮಂತಲ ಬತ್ತಿತ್ತೆ. ಎಸ್ ಮಾತ್ರೆಗ್ಲ ಹ್ಯಾಪಿ ದೀಪಾವಳಿ. ದೀಪಾವಳಿದ ಲೆಕ್ಕೊಡು ಲೈಟಿಂಗ್ಸ್ ಉಂಡು ಪೂರ. ಇತ್ತೆ ಶಾರ್ಟ್ ಆಪುಂಡ ಮಾರೆ, ಶಾರ್ಟ್ ಪಾಟ್ ದುಡು ಮೆಲ್ಲ ಮಾರೆ. ಒಂದು ಬರ್ಪುಂಡಿ ಕವಾರು. ಓಕೆ, ಬೋರ್ಡ್ ಮುಟ್ರೆ ಬೋತ ಮಾರೆ. ಇದು ಮೇ ಇಡೆ ಮುಟ್ಟ ಬರ್ಪುಂಡು, ಕಾರ್ ಮುಟ್ಟ ಬರ್ಪುಂಡು ಯಾನ್ ಪಂಡೆ ನಿಕ್ಲೆ. ಟೋನಿ ಸಮೇತ ಅವಳು ತೂದು ತೆಲ್ತೊಂದು ಮೊಕಲ ಎಂಚಿನ ಮಾರೆ ಆತ ಟೋನಿ ಟೋನಿ. ಅಂದು ಉಂದು ಆತ ಮೊಕಲ ಎಂಚಿನ ಮಾರೆ ಅಂತ ತೆಲ್ಪೊಂದುಂಡು. ಮಂಜುಲ್ ದೇರದ ಗಟ್ಟಿ ಪರಿಮಳ. ಓಲ್ ಮಲ್ತೊನ್ಲೇರ ಮಂಜೋಲ್ ದೇರ್ತ ಗಟ್ಟಿ. ಟೋನಿ, ಮಂಜೋಲ್ ದೇರ್ತ ಗಟ್ಟಿ ಉಂಡುಗೆ ಧರ್ಮ ಗೊಂಜಿ ಪೆಟ್ಟು ತಿಂಡಿ. ನಮ್ಮನ creative the boss night full ಜಿಗ್ ಔಟ್. ಪಟಾಕಿ ಬುಂಡೆತ್ತ ಇಂಬಾಗ ಚೂರು ಪೋಡ್ಗೆ ಅಪ್ಪಣ ಅಂತ ಪಟಾಕಿ ಬುಡಕ್ಕನ ಪೋಡ್ಗೆ ಅಪ್ಪಣ ನಿಂಕ್ ಎಜ್ಜಾತ ಧೈರ್ಯ ಆತ ನಿಕ್. ಟೋನಿ ಧೈರ್ಯ ತೊಂಡ ನಮ್ಮ ಮಕ್ಳ ಧೈರ್ಯ ಪೋಂಕೋ ಪಟಾಕಿ ಬುಡ್ಕನ. ಹಾ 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 ಹಾ, ಎಂಚ ಪಟಾಕಿ ಬಿಡ್ಕನ? ಎನ್ನ ಮೆಗ್ಗೆ ಮಿತ್ತಿ ಮಿತ್ತದ ಲೈಟಿಂಗ್ಸ್ ಪೂರ ಪಿಟ್ ಮಲ್ತೊಂದಿತ್ತೆ. ಸೊ ಫೈನಲಿ ನಮ್ಮ ಲೈಟಿಂಗ್ಸ್ ಪಿಟ್ಟಾಂಡ್ ತೂಲಿ ಎಂಟ ತೋಜೊಂದುಂಡು ಬಂದು ಲೈಟ್ ಜಿಗುಬುಗು ಜಿಗುಬುಗು ಒಂದುಂಡು. ಬಂದುಲೆ ತುಲಿ ನಮ್ಮ ಇತ್ತೆ ಲಕ್ಷ್ಮೀ ಪಟಾಕಿ ಬಿಡೊಂದಿಲ್ಲ. ಅವು ಬಣ್ಣದ ಕಡ್ಡಿ ಮಾರೆ, ಬಣ್ಣದ ಕಡ್ಡಿ ಅವು. ಬೆಂಕಿ ಪಟ್ಟಣತ್ತಿಯ ಬಣ್ಣದ ಕಡ್ಡಿ ಅವು. ಅಂದ. ಓಕೆನಾ? ಎಣ್ಣೆ ರುಂಬಗ ಮಾರ್ಲು ಮಾರ ಬೆಂಕಿ ಪಟಿಗೆ ಕೊತ್ತಾರ ಪ್ರಿಪರೇಷನ್ ಕ್ಯಾಮರಾ ಗುಂದ. ಎಸ್ ಗಾಯ್ಸ್, ರೆಡಿ ಅಲ್ಲಿ ಕರ್ನಲ್ ದಕ್ಕ. ಇನಿ ನಮ್ಮ ಡಿಫ್ರೆಂಟ್ ಡಿಫ್ರೆಂಟ್ ಸ್ಟೈಲ್ಡ್ ಪಟಾಕಿನ ಪುಡಪೊಂದುಲ್ಲ ತೂಕ ವಾಪುರ ಎಕ್ಸ್ಪೆರಿಮೆಂಟ್ ಮಲ್ಪರೆ ಆಪುಂಡು ಬಂದು ಪಟಾಕಿಡ್. ಈ ಬಲ್ಪ್ ನೋಡಿ ಮಾರೆ, ಕೊಟ್ಟ ಮಾರೆ ಪೋಡ ಕಾಯ್ತಲ್ಲ. ಬಟ್ಟಿ. ಹಾ. ಕೂಡ ಉಂಡಿತ್ತೆ. ಅಡೆಗೆ ಒಂದು ತೆಕ್ಕಂಡು. ಅವ ಐತೆ ಹಣೆ ಬರನೆ ಆಯ್ತು ಲಕ್ಷ್ಮೀ ಪಟ್ಟಿ. ಕೈತಾಲ್ ಪೋಚಿ ಮಾರೆ. ಹೆಲ್ಮೆಟ್ ಜಂಪು. ಕೈತಾಲ್ ಪೋಪನ್ಲ ಡೇಂಜರ್ ಮಾರೆ. ಬತ್ತಿ ಉಲಾಯದಾಯ್ತು. ಒಂಜಿ ಪಟಾಕಿ ಟುಸ್ಸ ಅಂಟ್ ಇಪ್ಪಡ ದಿಕ್ಕೆಲ್ದಲೆ ಬಾಡ್ಗ ಬೆಂದೂರು ಬೆಂದೂರು ಇಂದಾಂಡಲ ಪುಡ ಉಂಡ ತುಕ್ಕ ಮಾರೆ. ಅವು ಟೈಮ್ ಎಜ್ಜಿ ಮಾರೆ. ಅವೇನು ಕೂಡ ಎಕ್ಸ್ಪೆರಿಮೆಂಟ್ ಮಲ್ಪರೆ ಪೋಚಿ ಮಾರೆ. ಇಡೀಗ ಈ ಒಂದು ಪಟಾಕಿದ ಬತ್ತಿ ಒಂಜಿ ವೇಸ್ಟ್ ಪುಂಡದ ಆಯ್ನ ಇಂಚ ಸುರಿಲ್ಲ ಆತೆ. ಏನಾಂಡೆ ಪಟಾಕಿ ಬಿಡಿಯಾರ ಪರ್ಬಗ್ ಪಟಾಕಿ ಪೋಟೇರ ಬಲ್ಲಿ. ಮಕ್ಕಳ ಪಟಾಕಿದ ಕಾರ್ ಮುಡಂಗ ಕುಲ್ಲು ಸಯ್ಯಾರ್ಲಂಜಿ ಮಾರ ಸಾದಯ್ಯ ಪೋರ ಮುಗಿಣು ಗೊತ್ತಾಪುಜಿ. ಎಕ್ಸ್ಪೆರಿಮೆಂಟ್ ಮಲ್ಪನಾಗ ನಮಕ್ ತಿಕ್ಕಿನಿ ಈ ಒಂಜಿ ತಿಪ್ಪಿ. ಸೊ ತೂಕ ನೆಟ್ಟೇನಡಲ ಮಂತದ ಐಡಿಯಾ ಮಂತ್ ಪಟಾಕಿ ಬಿಡ್ರೆ ಆಪುಣ ತೂಕ ಪಂದ್. ನಾರ್ಮಲ್ ಪಟಾಕಿ ಬಿಡ್ಪುನ ಇರ್ಲ, ಈ ಒಂಜಿ ಎಕ್ಸ್ಪೆರಿಮೆಂಟ್ ಮಲ್ತ್ ಪಟಾಕಿ ಬಿಡ್ರೆಗ್ಲ ಮಸ್ತ್ ಖುಷಿ ಆಪುಂಡು. ಈನ ಮಲ್ತೊಂದುಲ್ಲಾರ ಮಾರೆ. ಗಾಯ್ಸ್, ಇನಿ ಮಲ್ತೊಂದ ಪೊತ್ತಲ್ ಸ್ಟೈಲ್ ಪಟಾಕಿ. ಏ ಕಾರುಂಡು ಮಾರೆ, ಕಾರ್ದ ಗ್ಲಾಸ್ ಜರಿ ಅಂದತ. ಏ ಹೌದು, ರಟದ ಮಂಡೆ ಪುಟ್ಟ ಮಾರೆ. ಯಾ ನವ್ವೆ ಮಿತ್ ಮುಖ ರಟ್ಟು ನಿಂದೆ ಮಾರೆ. ಹೀರೋನ್ ಹೆಂಗಿಪ್ಪದ ನಿಂಪಾರು ಮಾರೆ ಪತ್ತುಂಡಲ್ಲ. ಪಟಾಕಿ ಬಿಡುಪುನ ತುವರೆ ನಮ್ಮನ ಪ್ರೇಕ್ಷಕ ವರ್ಗ ತಕೊಲ್ ಪೂರ ಸೇರ್ದೆ. ಎಂಚ ರಟ್ಟುವ ಮಿತ್ತಿತ್ತೆ ಹೋದು ಗ್ಲಾಸ್ ಮಿತ್ತು ಪೂರಂದತ್ತ ಕಾರ್ದ. ಅವೇ. ತಿಪ್ಪೆ ಅತ್ತಿಯ ಆಯ್ತ ಮಿತ್ತು ಪೂರಂಡ ಮಾರೆ. ಪುಡಿ ಪುಡಿ ಆಪುಂಡಿ. ಅವೇ ತಾರ ಇತ್ತನೆ ತಾರ ಹೆಜ್ಜೆ ಆಯ್ತು ತೊಟ್ಟೆ. ಅಟ್ಟೆನಾ? ರೋಡ್ ಮಾರೆ ಪೇಪರ್ ಜಾಸ್ತಿ ಅವರೆ. ಪುಗೆತ್ತ ಪಗೆತ್ತ ಪುಗೆ ಕೈಟ್ ಮಿತ್ತು. ಅವು ಇಂಚ ಪಿರಮುಖ ಹಾಕೊಂಡು ಐಟ್ ಏಪಲ್ಲ ರಡ್ಡ್ ಮಾರ ದೀಪುನು ಒಂಜಿ ಪಿರಮುಖ ಹಾಕೊಂಡು ಐಕ್ಲೆ ಬೊಬ್ಬೆ ಗೊತ್ತಾಂಡಿಯ ಮಂಗೇರ್ಲೆ ಒಂದು ಪಟಾಕಿ ಬಿಡೊಂದಿಲ್ಲ ಮಾರೆ. ಏ ಪೋತು ಮಾರೆ, ಏ ಅಬ್ಬ ಮಾರೆ. ಅಬ್ಬಬ್ಬಬ್ಬ, ಎನ್ನ ಕೂಜಾಲಿಯ ಸಾವು. ಮಂಡದ ಮಿತ್ತೆ ಪೂರ್ದು ಮಾರೆ. ಮೂಲ ಕುಜಾಲ ಕರೆಂಟ್ ಉಂಡೆ ತೂಲೆ. ಈನ ಮಲ್ಪಾರ ಮಾರೆ. ಅವ್ವೇನೆ ಅವ್ವೇನೆ ದುರ್ಸ್ಲೆ ಕಾಂಡಿಯ. ನಮ್ಮ ಗರ್ನಲ್ ಗರ್ನಲ್ ಬುಡ್ನಿ ಅವು ದುರ್ಸುಲೆ ಕಾಂಡ್ ವಾ ನಮ್ಮಿಂದ ಪುರ ಉಂಡ ಮಾರೆ. ಯಾನೋರ ಅಂಬಿಡ್ ಬಿಡ್ತನು ಇಲ್ಲಡ ಫುಲ್ ಕುಂಟು ಆಡಿ ಹಿಡಿದಿತ್ತೇರೆ. ಅಂಬಿ ಪೂರ ರಾಟದ ಕುಂಟದ ಮಿತ್ತೆ ಬೊಕ್ಕ ಇಂಕ್ ಭಯ ಮುಟ್ಟಾತನು ಕುಂಟಾರ್ದಾರೆ ಪೂರ. ತುಲೆ ಗೈಸ್. ಅವು ಒಂದು ನಮ್ಮನ ಚಾಕ್ಲೇಟ್ ಗರ್ನಲ್, ಚಾಕ್ಲೇಟ್ ಅವು ಬೊಕ್ಕ ಗರ್ನಲ್. ಕತ್ತಲೆ ಬಿಡ್ತಾನೆ. ಅದು ಕೂಡ ನನ್ನ ಖಾಲಿ ಕಲ್ಲಿಪ್ಪು ನಾನು ಏನುಂಟು. ತುಲೆ ಗೈಸ್. ಇನ್ನೇನಾ? ಬೊರ್ಚ ತಿರ್ತದೆ ದಕ್ಕಗೆ ಏನು ಮಲ್ಪುಗ. ಉಲಾಯಿ ದಾರ ಇಜ್ಜತ ಮಾರೆ ಕಂದೊಡಿ ಮೀನು. ಎಡ್ಡೆ ಮಾತ ಇಪ್ಪರಲ್ಲಿ ಮಾರೆ. ಮುರಿ ಉಜ್ಜಿ. ಅಬ್ಬ, ಏನೋ ಸೌಂಡ್ ಯೋ ಶೇಕಾಣ ಮಾರೆ, ಫುಲ್ ಶೇಕಾಣ ತಿಂದಲ್ಲ. ಹಾ ಪುಡಾಣ ಮೋರಿ ಸೈಡ್ ಪೋಣ್ ಚೂರು ಏನು ನಿತ್ತೆ. ಸ್ಪೆಷಲ್ ಸ್ಪೆಷಲ್ ಪಟಾಕಿ, ಸ್ಪೆಷಲ್ ಪಟಾಕಿ. ಒಂದೇನ ಚಾಕ್ಲೇಟ್ ದಲಕ್ಕೆ ಇತ್ತು ನೆಂಚೊಂಡು ತೂಕ. ಚಾಕ್ಲೇಟ್ ಪಟಾಕಿ ನೆಂಚೊಂಡು ತೂಕ. ವಾ ನಮ್ಮಿಂದ ಮಾರು ಚೇರಂಟೆ ಮಾರು ಸುತ್ತದಲ್ಲ ತಿರ್ಗುಂಡು ಇಲ್ಲ ಕಡತ್ತು ರಾಕೆಟ್ ಬಿಡ್ರಿ. ಅಂದು ಆರ್ನಾಯಿದ ಗಂಟೆ ಮಾರ ಪಟ್ಟು ಬಿಡ್ಬೇಕು. ಉಚ್ಚುದ ಉಚ್ಚುದ ಮಾತ್ರೆ ಒಂದೊಂದು ದುಂಬ ವಾ ಮರಲು ಮಾರೆ. ಉಚ್ಚುದ ಮಾತ್ರೆ ಬಿಡುಪುನ ಐಕು ಸುಸುರು ಕಡ್ಡಿ ಬೋಡಿ ಆತು. ಅವಳ ದೀಪ ನಮ್ಮ ರಾಕೆಟ್. ಅತ್ತಿಯ ಉಚ್ಚುದ ಮಾತ್ರೆ, ಉಚ್ಚುದ ಮಾತ್ರೆ ಅಮ್ಮ. ದಿಂಚಿನೆಯ ಪೊತ್ತುಜಿ. ಅವೇ ಗೊತ್ತೋಡಲ್ಲ. ಉಚ್ಚುದ ಮಾತ್ರೆ ಅದು ಎಡ್ಡೆ ಜಾನ್. ಲೇಟ್. ಉಚ್ಚುದ ಮಾತ್ರೆ ಅಲ್ಲ ಗಾಯ್ಸ್, ಉಚ್ಚು ಬರೋದುಂಡು ಉಚ್ಚು. ಕಂದೋಡಿಯಾ? ಭಯಂಕರ ಉಚ್ಚು ಮಾರ್ರೆ. ಲೇಟ್. ಅಂದ್ಯಾ ಉಚ್ಚುದ ಮಾತ್ರ ಬರ್ಪನ್ ಮಾತ್ರ ಪುಗೇನೆ ಮಾರೆ. ಸೇಮ್ ಅಂಚನೆ ಉಚ್ಚುತ್ಲೆ ಮಲ್ಲ ಕಡಂಬಲೆ ಮಾತ್ರ. ಒಂದೇಣ್ಣು ಮಾರೆ. ಮಲ್ಲ ಉಚ್ಚತೆ ಲೇ ಇವತ್ ನ್ಯಾಲೆ. ಮಂಜು ಲೆಕ್ಕ ಹೋಗುನಿ. ಒಂದು ಪೊಡಿಯ ಕರ್ಮ. ಖರ್ಚು ಪೊಡಿ. ಪೊಟ್ಟು ಉಚ್ಚು ಮಾರೆ. ಸ್ಮೆಲ್ ತುಲ, ವಾವ್, ಕ್ಯಾಲ್ಸ್ ಬರ್ತೀನಿ ಯಾಲೆ ಬರ್ತನ ಅದೊಂದು. ಅವಳ ಬತ್ತನ್ ಮಾರೆ, ಯಾನೆ ಬರ್ತೇನೆ ಬರ್ತನ ಮೂಲು. ಗಾಯ್ಸ್, ಇತ್ತೆ ನಮ್ಮ ರಾಕೆಟ್ ಬುಡ್ಕ ಎಂಚವು ರಾಕೆಟ್ ಇತ್ತೆ ಅಂಚದೆಲ್ಲ ಪೋಪುಂಡು ಎಜ್ಜ ಮಾರೆ. ಪಾಪ ಮಾರೆ ನಮ್ಮ ಟೋನಿ. ಟೋನಿ ಏನಾಂಡ್? ಹಾ ದಾಲ ಪೋಟಿ ರೆಜ್ಜಿ ಧೈರ್ಯ ಆಯ್ತಾ ನೋಡು ಅವ. ಇತ್ತೆ ಗಾಯ್ಸ್ ರಾಕೆಟ್ ಬುಡ್ಕ ನಮ್ಮ ಕತ್ತಲೆ ಪೋದು ಮುಟ್ಟುಂಡೆ. ಆ ಬೊರ್ಚಿ ಆ ಸೈಡ್ ಬೊರ್ಚಿ ಬನ್ನಿ ಆತಾರ ಮಾನ್. ಅದು ಬೋ ಅಲ್ಲಿ ಕೊಂಟು ಹೊಡ್ದಿಲ್ಲ ಇಜ್ಜ. ಕೊಟ್ಟೆದ ಮಾಡು ಪೋಂದ ತಮ್ಮಾರೆ ಕೊಟ್ಟೆದ ಮಾಡು. ಅಪ್ಪನಪ್ಪ ರಾಕೆಟ್ ಲಾಂಚ್ ಒಂದು. ಈ ಬಾರಿಗೆ ಬಲೆ ಮಾರ. ಒಡೆ ಪೋಣ ಮಾರೆ. ಓಟೆ ಬಿಜಾಕ್ರೆ. ಬಿಜಕ್ರೆ ಪೋಂಡು ಒಡೆ. ಅವು ಇಂಚ ಸೀದಾ ಅಡೆ ಪೋಂಡು. ಅವು ಏನೆಲ್ಲ ಇಲ್ಲಿಗೆ ಬದು ಬಬ್ಬನು. ಅವೇನಿ ಬಾರಿ ಡೇಂಜರ್ ಮಾರಿ ರಾಕೆಟ್. ಅಂದು ರಾಕೆಟ್ ಬಿಡ್ಪುಣೆ ಒಟ್ಟು. ಪೋಡ್ಗೆ ನಂಬೆ ಟೋನಿ. ಒಂಜಿ ಮೊಲ್ಲ ಮರ್ಸಾಡಲ ವೈದ್ಯನ ಮಾರ ಎಂಕ ಮೊಕಲ್ನ ಪಟಾಕಿದ ಮೇರಡು. ದಾದ ಕುಂಬಾರುನು ಹನಮಿನಿ.